ಏಯ್ ಎಂತ ಮಾಡುದಾ ಎಂತ ಮಾಡುದು ಆಚೆ ಓ ಅಕ್ಕನ ಅಲ್ಪ ಫೋಟೋ ಶೂಟ್ ಆವೊಂದು ಅಕಲ್ನ ಫೋಟೋ ಶೂಟ್ ಆವೊಂದುಂಡು. ಎಂಕಲ್ನ ಮೂಲು ನೀರುಡು ಗೊಬ್ಬ ಆವೊಂದುಂಡು ಎನ್ನ ಮಗನ. ನಮಸ್ತೆ, welcome to new vlog. ಇನಿ ಅಂಕಲ್ ಲುಸೈಲ್ ಬಲ್ದ ಮಸ್ತ್ ಸರಿ ತೂದುಪ್ಪಾರ್ ನಿಕಲ್ ಲುಸೈಲ್. ಅಂಕಲ್ ಇನಿ ಕತ್ತಲೆಗ್ ರಾತ್ರೆ ಆನಗ ರಾತ್ರೆ ಉಂದು ಲೈಟಿಂಗ್ಸ್ ಪೂರ ತೂಯರೆ ಅರ್ಪಿತನ್ ಲೆತ್ತೊಂದು ಎಂಕುಲು ಬೈದೆರ್. ಅರ್ಪಿತಾ ಲುಸೈಲ್ ತೂತಿಜಲ್ ಆಲ್ ಊರುಗ್ ಪೋಪುನು ಅಂಚ ಆಲ್ ಲೆತ್ತೊಂದು ಲುಸೈಲ್ ತೋಜಾರೆ ಬೈದೆರ್. ಬೊಕ ಅಕಲೆಗ್ ಒಂಜಿ ಫೋಟೋ ಶೂಟ್ ಲ ಆಯೆರೆ ಉಂಡುಗೆ ಐಕೋಸ್ಕರ ಎಂಕುಲು ಇನಿ ಈ ಲೈಟಿಂಗ್ಸ್ ಅಡೆ ಬೈದಿನಿ. ಹೊಸ ಲೈಟಿಂಗ್ಸ್ ಪಾಡ್ದೆರ್ ಮುಲ್ಪ ಕಂಬಲೆಗ್ ತೂಲೆ. ಒಂಜಿ ಲೈಟ್ ಎಕ್ಸ್ಟ್ರಾ ಪಾಡ್ದೆರ್ ಉಂದು ಯಾಪಲ ಉಪ್ಪೊಂದಿಜ್ಜಾಂಡ್. ಶೋಕುಂಡು ತೋಕ್ಲ ತರೇರ್ದ್ ಈ ತಾರೆ ಮುಟ ಫುಲ್ ಉಂಡು. ಎಂಕ್ ಈ ಕತಾರ್ಡ್ ಈ ಪ್ಲೇಸ್ ಬಾರಿ ಇಷ್ಟ. ಒತ್ತು ಸತಿ ತೂಂಡಲ ಬೇಜಾರ್ ಆವಂದಿನ ಪ್ಲೇಸ್ ಪಂಡ ಉಂದುವೆ. ಖುಷಿ ಆಪುಂಡು ಏಪ ತೂಂಡಲ ಜಾಲಿ ಆಪುಂಡು. ಬಾಬು ಕೈ ಕೊರ್ಲೆ ಅಮ್ಮಲ ಬಾಬುಲ ಪೋಯಿ ಅಮ್ಮಲ ಬಾಬುಲ ಪೋಯಿ ಇಂದಲ್ಪ ಪಾಪ ಹೂ ಅಲ್ಪ ಅಲ್ಲೇ ಫೋಟೋ ದೆಪ್ಪುನು ಮಾಮುನಲ ಮಾಮಿನಲ. ಆಯನ ಪೊಪ್ಪ ನಾಡ ಒಂದೊಂದೇ ಓಲ್ಲೇರಿ ಎನ್ನ ಪೊಪ್ಪ ಅಂದ್ ಪಪ್ಪ ಅಲ್ಪ ಫೋಟೋ ಶೂಟ್ ಮಂತೊಂದುಲ್ಲೆರ್ ಹೂ ಅಲ್ಪ ತೂಲೆ. ಎನ್ನ ಮಗೆ ಪೂರ ಕಂಬನ್ ರಿಪೇರಿ ಮನ್ಪುವೆ ಅಲ್ಲ ಅಲ್ಲ ಪಪ್ಪ ಫೋಟೋ ದೆಪ್ಪುನು. ಉಂದು ಟ್ರಾಮ್ ದ ಪಟ್ಟೆ ಮೂಲು ಟ್ರಾಮ್ ಪೋಪುನು. ಆಂಡ ಇತ್ತೆ ಬರ್ಪುಜಿ ತೋಜೊಡು ಅಲ್ಪ ಗೇಟ್ ಪಾಡ್ದೆರ್. ಆಂಡ ಇಜ್ಜಿಂಡ ಮೂಲು ಪಗೆಲ್ಡ್ ಪೂರ ಟ್ರಾಮ್ ಪೋಪುಂಡು. ತುಕ್ಕೆ ಬಾಬು ನಂಗೆ ತೋಜಲೆ ಬಾಬು ತೋಜಲೆ ಇಡತಲೆ ಉಂದು ಒಂಜಿ ವರ್ಷದ ಬರ್ಡೇ ಆಯನ ಚಿಕ್ಕಮ್ಮ ಕೊರ್ತಿನ ಅಂಗಿ ಇತ್ತೆ ಪಾಡೊಡು. ಮೊಕಲ್ನ photo shoot white and white ಅಪ್ಪುಲ ಐಕ್ ವೈಟ್ ಪಾಡೊಂದು. ಅಪ್ಪುಲ ವೈಟ್ ಪಾಡ್ ಅಂದ್ ನಂಗೆ ಪಾಡ್ದು ಎಲ್ಯ ಬಾಲೆನೆ ತೋಜುವೆ ದುಂಬೇ ಎಲ್ಯ ಉಪ್ಪುನಿ ಬೊಕಲ ಎಲ್ಯ ತೋಜುವೆ. ಆಯೆ ನೀರ್ ತೂದು ಬಲ್ಪುನೇಟುಲ್ಲೆ ಇತ್ತೆ ನೀರ್ದಡೆಗೆ ಪೋಯೆರೆ ಬೇಕು ಆಮನ್ ಅಮ್ಮ ಅಪ್ಪುಲು ಐತುಲೆ ಕಾಯ್ ಪಾಡೊಚ್ಚಿ. ಕೋಪ ಬರ್ಪುಂಡು ಆಯಗ್ ಬಡಲ ಆವೊಂದು. Photo shoot photo shoot photo ದೆಪ್ಪುನು. Photographer. ಗಲ್ಲ ತೋಟಿಲ್ ಅಡಿಕೊಲ್ಲ ರೆಡಿ. ಅವ ಅಕಲ್ನ ಒಂದೇ ಐಸ್ ಕ್ರೀಮ್ ದಾಕಲ್ನ ನಾಡ್ ಐಸ್ ಕ್ರೀಮ್ ದಾಕಲ್ ಇಜ್ಜಿ. ಐಸ್ ಕ್ರೀಮ್ ದಾಕಲ್ನ ತುಕ ಅಂದ್ ಅವು ಟೆಂಟ್ ಪಾಡ್ದೆರ್ ಐತ ಅವು ಜೋಕಾಲಿ ಅಂಚಿರ್ದುಂಡು ಅಂದ ಬಾಲೆದನ ಹೋಟೆಲ್ ದಾಕಲ್ನ ಉಂಟಲೆ ಏತ್ ಸತಿ ತೋಜಾದೆ ಮಾತ್ರ ಬೇಜಾರ್ ಅನ್ಪೊಚ್ಚಿ. ಒಂದು ಹೋಟೆಲ್ ದಾಕಲ್ನ ಜೋಲಿ ದೀತೆರ್ ಮುಲ್ಪ ಶೋಕುಂಡು. ಕುಲ್ಲರ ಹೋಟೆಲ್ಗ್ ತಿನ್ರೆ ಬೋಡ ಅಂದ್ ನೆಟ್ಟ್ ಕುಲ್ಲೊಡ ಆಂಡ ಅದೇ ಬರುವೆರ್ ನಮ ಕುಲ್ಲಿ ಸಾತಿಗೆ ವೇಟರ್. ಹೋಟೆಲ್ ಎಂಚ ಉಂಡು ಹೋಟೆಲ್ ಬಾರ್ ಶೋಕುದ ಹೋಟೆಲ್ ಮಯ್ಯ ಲಾಂಜ್ ಶೋಕುಂಡು. ಅರ್ ಕುಲ್ಲರಜ್ಜಿ ಮಿಂಚಿಡ್ ಉಂತುಲೆ ಕುಲ್ಲುಡ ವೇಟರ್ ಬರುವೆ. ಹೋಟೆಲ್ ಪೂರ ಬಾರಿ ಶೋಕು. ಮೂಲು ಪೂರ ಓಪನ್ ಎಸಿ ಉಂಡು. ಅಲ್ಪ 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 ಓಪನ್ ಎಸಿ ಉಂಡು. ಅಲ್ಲ ಸೆಕೆ ಪುನ ಇಜ್ಜಿ ಮೂಲು ಪೋಯೆರೆ ಬಾರಿ ಲಾಯ್ಕ್. ದಾದ ಪುನ ಪುರ ಆಚಿನ್ ಬತ್ತನೆ. ಒಂತೆ ಬರ್ತುಂತ್ರ ಚಂಡೆ ನಲಾಟ ಬರ್ತದೆ ಚಂಡೆ ಆತು. ಈ ಬೆಚ್ಚಾಗಲ ಒಂದು ಚಳಿ ಚಳಿ ಆಗುತ್ತೆ. ಬೇಕಾಗುತ್ತೆ. ಚಂಡಿ ಚಂಡೆ ಅನ್ಸದೆ ನೀರು ಜಫ್ಫುಂಡು ಆಯ್ತು ಜಫ್ಫುಂಡು. ನಡ ಬತ್ತಾಡು. ಯಾನ್ ನೀರು ಬರ್ಪುಂಡ ತುಯ್ಯರೆ ಬತ್ತಿ ನಡೆ ಬತ್ತಡು ಬಣ್ಣ ಐಸ್ ಉಂಡು ಮಾತ್ರ ಅದೇ ಎಣ್ಣಂದು ಒಂಜಿ ಬತ್ತೀನಿ ಇಡೆಗೆ ಸಡನ್ ಸಡನ್ ಬರ್ತಾರೆ ಅಲ್ಲಿ ಬದುಕುಲ್ದಲ್ಲಿ. ಆಯ್ತು ದಾತ ಉಂಡು ಒಂದು ಕುಲ್ಲು. ಚಾರ್ಜ್ ಇದು ವೇಟರ್ ಬರ್ಪೆ ಅದಾಗ ದಾತ ಬೋದು ಆತು ಹೊರ್ತಿಗು ದೋತಂಡ್ರಲ್ಲ ಬುಡ್ರಲ್ಲ. ನೀರ್ ಕೊರ್ಬಂಡಲ್ಲ ನೀರ್ ಬಾಟ್ಲಿ ತಿಂದಿಲ್ಲ. ಗ್ಲಾಸ್ ಗ್ಲಾಸ್ the ಅವ್ ನಮಕ್ಕೆ ನಮಕ ಅಂದೆ ಅಲ್ಲಿ ಬಾರಿ ಅತ್ತ ಅಲ್ಲೇ ಅಂದೆ ತಿನ್ನಕ್ಕೆ ವಾಪೆಟ್ಟು ಕಾರ್ನ ಮಾಲ್ಪೋಪುನು ಎಲ್ಲ ಇತ್ತಂಗಳು ಟವರ್ ದಾಡಿ ಇರ್ತೇವೆ ಅಲ್ಪ ಆಯ್ತಾ ಓ ಅಲ್ಪ ಆಯ್ತಾ ಅಲ್ಪ ಇಡೆ ಬರ್ರೆ ಕಾರ್ಡೆ ಬರ್ತೀನಿ ಬಿಡ. ಎನ್ನ ಬಾಲೆ ಓಲು ನಿಂಚ ನೀರು ರಾವ್ ಒಂದುಂಡ ಅಡೆಗೆಲೆ ತಂಬು ಒಂದುಂಡೆ ಬಲ ಬಲ ನಮ್ಮ ಅವೇನ್ ತೂಕ ಅಕಲ್ ಫೋಟೋ ಶೂಟ್ ಮನ್ಪಂಡ ಮುಂದೇನ್ ತೂಕ. ಮಾಪರ ನೆಟ್ಟು ನಿಂಚನೆ ಕೂಡ ಒಂದು ಪೇರು ಮಾರ ಮೋಡಿ ಎಡ್ಡೆ ಏ ಏ ಆಚೆ ಮುಟ್ಟರೆ ನೆಲದ ನೀರು ಪೂರ ಚೀ ಅಲ್ಲ ಆಚೆ ಜಪ್ಪು ನಿಂದು ಮಜಾ ಮಜಾ ಅಂದು ಎಂತ ಜಪ್ಪುನ ಆಚೆ ಬಜ ಬಜ ಬಲ್ಲೆ ಬಜ ಬಜ ಬಲ್ಲೆ ಅಮ್ಮ ಚೀ ಚೀ ಅಂಗಿ ಚಂಡಿ ಅಪ್ಪುಡ ಅಂಗಿ ಚಂಡಿ ಅಪ್ಪುಡು ಅಲ್ಲ ಅಂಗಿ ಚಂಡಿ ಅಂದು ನೀರು ಮಿನ್ನಿನೆ ಮಲೆ ಮಲೆ ಪಾಪ ಪೋಯಿನಿ ಅಲೆ ಅಲೆ ಟಾಟಾ ಪೋಯಿನಿ ಅಲೆ ಟಾಟಾ ಪೂರ ಎಲ್ಲ ಪೋಯಿರು ಬಾಪು ಬನ್ನಿ ನಿಜಮ್ಮ ಹೌದಾ ಅದು ಮುರ್ಕಾದ ಮುರ್ಕಾದ ಎತ್ತೀನಿ. ಕಲ್ಲು ಕಲ್ಲು ಬನ್ನಿ ಬನ್ನಿ ಅಲೆ ಪಾಪ ಪೋಯಿನಿ ಮಿಮ್ಮಿ ತುಲೆ ಮಿಮ್ಮಿ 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 ಹೌದುಲೆ ಮಿತ್ತುಲೆ ಎಟ್ಟಿಲ್ಲ ಗతుಲು ಹೌದು. ಮೀನ್ ತುಲೆ ಮೀನ್ ಮೀನ್ದ ಕೈ ತಲ್ಬತ್ತ ವ್ಯೂ ಎಡ್ಡುಂಡು ಬಾರಿ ಶೋಕುದ ಅಂಕಲ್ ಆಲ್ಮೋಸ್ಟ್ ಇಡೆ ಬೈದಿನ ಯಾಪಲ ಅಂಕಲ್ ನೈಟ್ ರಾತ್ರಿ ಪೊರ್ತೆ ಮಧ್ಯರಾತ್ರಿಯೇ ಬರ್ಪುಂಡು ಎಂಕ್ಲ ಆಪಲ ಇಡೆ ಏರ್ಲ ಇಜ್ಜೆರ್ ಜನ ಇಜ್ಜೆರ್ ಖಾಲಿ ಖಾಲಿ ಉಂಡು ಕೆಲವು ಗಾಡಿಲ್ ಪೋವೊಂದುಂಡು ಅಕಲೆಗೋಸ್ಕರ ಇಡೆ ಬತ್ತೀನಿ ಯಾಂಕುಲು ಏತ್ ಸತಿ ಬತ್ತ ಒಂಜಿ 10 ಸತಿ ಬತ್ತ ಒಂದು ಟವರ್ ತೂಲೆ ಅಂಚ ಉಂಡು ಟವರ್ ಹೋಟೆಲ್ಗೆ ಒಂದು ಎತ್ತುಲೆ ಹೋಟೆಲ್ ಸುತ್ತಲೂ ಎಂಟು ಗಂಟೆ ಪೂರ ಉಂಡು ದಾದ ಮಾರ್ರೆ ಹೋಟೆಲ್ ಬಾಡಿಗೆ ಒಂಜಿ ದಿನಕ್ಕೆ ಸಾರ ಕಟ್ಲೆ ಬಂದ್ವಿ ಮೀನ್ ತುಂಡು ನನ ಪಿರ ಪೋಪುಂಡು ನನ ಮೂಂಟ ವತ್ತುವೆರ ಪೋಯಿನಮ ಇತ್ತೆ ಮುಲ್ತುರ್ದು ಕಾರ್ಡ್ ಕೂಡ ಮೂಂಟ ವತ್ತುವೆರ ಮೂಂಟ ವರ್ದ ವ್ಲಾಗ್ ಮಂದಿಜ ಅತೆ ವರಲ್ಲ ಆಹಾ ಮೂಂಟ ವರ್ದ ವ್ಲಾಗ್ ಇಜ್ಜಿ ಮೂಂಟ ವರ್ಗ್ ನಮ ಪೋತಿ ಅನ್ಲೆ ತಮೋತಿಜಿ ನಿಕಲೆನ ಪೂರ ಇನಿ ಮೂಂಟ ವರ್ಲೆ ತಮೋಪೆ ಉಂದೊಂಜಿ ತೂತಿನನೆ ಜಾಗ್ ಉಂದೆ ತೊಟ್ಟಿಗೆ ಒಂಜಿ ಎಕ್ಸ್ಟ್ರಾ ತೂವಂದಿನ ಜಾಗ್ನಲೆ ತಮೋಪೆ ಇವತ್ತು ಮಲ್ಲ ಜಾಗ ಓ ಅಲ್ಪ ಅರ್ಧ ಲೈಟ್ ಬಿಡ್ತೀನಿ ಓ ಅಲ್ಪ ಅರ್ಧ ಲೈಟ್ ಬಿಡ್ತೀರಿ ನೆಕ್ ಲೈಟ್ ತೋಜಾರ ಒಂದಿಟ್ಟು ಅಲ್ಪ ಅರ್ಧ ಬಿಡ್ತೀನಿ ಲೈಟ್ ಮಾತೆಕ್ಲು ಒಂದೊಂದು ದಿಕ್ಕರ್ದ ಲೈಟ್ ಬಿಡ್ತೇನೆ ಮತ್ತು ದೂರ ಅರ್ಧ ತೋಜುಂಡು ಈ ಬಿಲ್ಡಿಂಗ್ ವಾಂಟೆ ಒಂದು ದೂರ ಅರ್ಧ ರಡ್ಡು ಲೋಟೆ ಉಲ್ಟಾದೀದು ರಡ್ಡು ಲೋಟೆ ಸರ್ತದೀತಿಲ್ಲ ಪೋಪುಂಡು ನಾಲುಂಡು ಒಂಜೇ ಲಗದ ಬುದ್ಧಿತಾರೆ ಅಮ್ಮ ಇರೆ ಮಿತಾರೆ ಆಬುಜೆ ಮಿತಾರೆ ಆಬುಜೆ ತುಕ ಪೂಂಕಂದಿರ್ತೆ ಬೈ ಆವಾ ಅಮ್ಮ ಹಾಂ ಬಲ ಬಲ ಸ್ಟೆಪ್ ದೀತೇರು ಮಿತಾರೆ ಬತ್ತೆ ಮೂಲು ಮಿತಾರೆ ಪರ ತಂದು ಬೋಡು ಆತಾತು ಮಲ್ಲ ಸ್ಟೆಪ್ ಅಂಗಿಡ ಮಣ್ಣಾಡ ಪೂ ತೇತೊಂದು ಪೋನಾಗ ಆಪಿಲ್ ಅಂಗಿಡ ಮಣ್ಣಾಡು ಮೂಲ್ಗಾಯ ಬರ್ಪುಂಡೆ ಫಟ ಮೂಲು ಬರಿಟ್ ಎಲ್ಲಿಲ್ಲ ಶಪುರ ಉಂಡು ತುಲೆ ಬರಿಟ್ ಬೊಲ್ಲಿ ಬಿಟ್ಟನಲ್ಲ ಐಚೆ ಬೋಡು ಒಂದು ಐಚೆ ಪೋಂದಲ್ಲಿ ಎಂಕೆ ಬಚ್ಚುಡು ಬಾ ತಟ್ಟ ಬಲ್ಲೆ ತಟ್ಟು ಅಮ್ಮ ಆಗ ಶೋಕುಂಡಿಗೆ ಶೋಕುಂಡಿಗೆ ಕೂಚುನಿಗೆ ಎನ್ನ ಕಾರ್ ಪೂರ ಬೇನೆ ಯಾನಿ ಫಸ್ಟ್ ಅದೊಂಜಿ ಆನ್ಲೈನ್ ಯೋಗ ಕ್ಲಾಸ್ಗೆ ಜಾಯಿನ್ ಆತೆ ನಿರ್ದಿಂಚ ಅಂಚೆ ಇನಿ ಫಸ್ಟ್ ಏತ ಕಾರ್ ವೇನ ಒಂದುಂಡಿತ್ತೆ ಇನಿ ಪೂರ ಬೇಸಿಕ್ ಪ್ರಾಣಾಯಾಮ ಮನ್ಪರೆ ಬ್ರೀದಿಂಗ್ ಮನ್ಪರೆ ಒಂಜೊಂಜಿ ಎಕ್ಸಸೈಸ್ ಮನ್ಪುನಗ ಬ್ರೀದ್ ಎಂಚ ಮನ್ಪುನಿ ಅದು ಅಂತೀರಿ ಕನ್ನಡದಕ್ಲ ತಿಂದಿ ದಾಖಲೆಕ್ಕೆ ಸೇರ್ದಿರಿ ಕನ್ನಡದಕ್ಲೆ ಇರಲ್ಲ ಹೆಜ್ಜಿ ಐಕ್ ಹಿಂದಿದಕ್ಕೆ ಓ ಅಲ್ಪ ಒಂಜಿ ಡ್ಯಾನ್ಸ್ ಅವನು ಆ ನಾನು ರಾಂಪುಲೆ ಹಾಂ ಬಲ್ಲೆ ಬಲ್ಲೆ ಎಲ್ಲಪ್ಪ ಬಾಪರೆ ಕೊರಡ ರಡ್ಡೆ ಅಂದಂದು ಕಾರ್ಡೆ ಪೋಪುನು ಮೆಲ್ಲ ನಡ್ತೊಂದು ಪೋಲೆ ಇದು ನನ್ನ ಹೋಟೆಲ್ ಬುಕ್ ಅನ್ಕೊಡ ಎಂಟ್ರೆನ್ಸ್ ಲಾಬಿ ಉಂಟು. ಸಾಕತ್ತಿಲ್ಲ. ಆಯ್ತು, ಉಲಾಯಿ ಬೋರ್ಡ್ ನಿಜ್ಜಿ ಬಿಡಾವಡೆ ತಿದಾಡೆ ಸೋಕೊಂಡು ಉಲಾಯಿ ಬೋರ್ಡ್ ಜನ ರೂಮ್ಸ್ ಲಕ ಉಪ್ಪದೆ. ಎಕ್ಸಿಟ್ ನಾವು ಎಂಟ್ರಿ ಪೋಯಿನಿ. ಮೂನ್ ಟವರ್ ದಡೆ ಬತ್ತ ಒಂಜಿ ಕಾರ್ ಆಯ್ತಾ ಆಯ್ತಾ ದೂರುಡೆಲ್ಲ ತಂಬೋದು ಬತ್ತೀರ್ ಕಾರ್. ಅಪೇಕ್ಷೆ ಮೇರೆಗೆ. ಪ್ರೈವೇಟ್ ಪ್ರೈವೇಟ್ ದಾ ಬೋಟ್. ಪ್ರೈವೇಟ್ ಪಾರ್ಕಿಂಗ್ ಬೋಟ್ parking. ಅವು ಆಯ್ತಾ ಪೂರ ಬರ್ಪುನ ನಾನು ಸಖತ್ ಪೂರ ಪ್ರೈವೇಟ್ ಪ್ರೈವೇಟ್ ಬೋಟ್ ಪೂರ ಇಟ್ಟು ಬತ್ತು ಕುಳ್ಳು ನಕಲ ಪೂರ ನಾನು ಶೋಕುಂಡು ಮೂರು ಕಾಲ ಪಾಡ್ರಿಜ್ಜ ಏರ್ನೇರುವೆ ಎಲ್ಲಿಲ್ಲ ಮೀನಾ. ಅಲ್ಪ ಕಾಲ ವಂಡಿ ಎತ್ತಲ ದಿಕ್ಕು. ಮೂಲೆ ಎತ್ಲ ಉಂಡ ಅಂದತೆ. ಅದೇ ಅಡ್ಡ ಮೀನು ಹೌದಾ? ಮೈದಾ ಬಾರ್ದು. ಇತ್ತೆ ಪೂರ ಖರ್ಜೂರದ ಸೀಸನ್. ಖರ್ಜೂರ ಕೆಲವು ಹರಡಾತ ನಾನು ಮುಲ್ತ ಮರಡ ಆತಿಜಿ ಮುಲ್ತಾಯ ಆಯ್ನೆ ಈ ಸತಿ ಮಸ್ತ್ ಸ್ಟೋರ್ ಮಲ್ತ್ ದೀವೊಡು ಎಂಗಲೆಗ್ ಇಲ್ಲಡೆ ಪೋನಾಗ ಪತ ಪೋಯರಿ. ಎಲ್ಲಿ ಮನಸ್ಸು ಅಲ್ಪ ಒಂಜಿ ತೂವೊಂದು ತೂವೊಂದುಲ್ಲೆ ಮೀನನ್ನು. ನೋಡೆ ಪೋಯಿಂದು. ಆಚಿಡ್ ಮಿಮ್ಮಿಂಡೆ ಅಮ್ಮ ಮಿಮ್ಮಿಂಡೆ ಆಚಿಡ್ ಮಸ್ತ್ ಮಿಮ್ಮಿಂಡೆ ಅಂದೆಮ್ಮ ಬಲೆ ಪೋಯಿ ಅಂಚಿ ಪೋಯಿ ಅಲ್ಪ ಮಸ್ತ್ ರಿಂಗ್ ರಿಂಗ್ ಆಚೆ ಬೂರುಂಡು ಬಲೆ ಪೋ ತಟ್ಟೆ ಬಾ. ಗುಡ್ಡು ಬಾಯ್ ಗುಡ್ಡು ಬಾಯ್ ಗುಡ್ಡು ಬಾಯ್. ಕಾರ್ದ ಬೋಟು ಬೋಟ್ ಅದೇ ಅಂದಿರಿ ಅಚ್ಚಿ ಸಖತ್ ನೀರು ಕಾರ್ ತೇಲಂತ್ಲಕೊಂಡು ಆಚೆ ಉಂಟತ್ತು ತೋಜುನೆ ಇಜ್ಜವು ಆತ ಸೋಕುಡೆ ಬೋಟು. ಎನ್ನ ಮಗೆ ಮೂನ್ ಟವರ್ದ ಎದುರು ಒಂದು ಅಣಸ್ ಮಲ್ಪುನು ಇಲ್ಲಾಡ್ದು ಅನಸ್ ಮಾತ ಐತೆ. ಐಕಾಯಗಿತ್ತೆ ಮೂಲೆ ಕೊರ್ಪುಂಡು ಎಂಕುಲು ಪೋನ ಗೋಲಾಂಡ ಹೋಟೆಲ್ ತಿಂದು ಹೋಗ್ನಿ ಎನ್ನ ಮಗಕ್ಕು ಬಡವು ತಡೆ ಉಚ್ಚಿ ಬೊಕ್ಕ ಬುಲ್ ಪೆನ್ಸಲ್ ಮನ್ ಆನ ಟೈಮ್ ಆನಗ ಆಯ್ ಕರೆಕ್ಟ್ ಕೊರಡು ಯಾನಿ ಓಟ್ಸ್ ಮಂದ ದಾಯಗೊಂತೆ ಬಂಜಿ ಸರಿಚ್ಚಿ ಐಕೋಸ್ಕರ ನೀವು ಓಟ್ಸ್ ಮಂದ ಮೈತೀನಿ ಇಜಿನ ಒಣಸೆ ಕೊರ್ಪುಂಡು ನೀವು ಓಟ್ಸ್ ಮಂತ ಮೈತೀನಿ ಮುಲ್ಪ ಬರೆಟ್ ಬೀಚ್ ಉಂಟು ಓ ಅಲ್ಪಾಲೆ ಓ ಆ ತಾರೇಟ್ ತುಲ್ಲೆ ಅವು ರಿಂಗ್ ರಿಂಗ್ the light ದಾರ ಬಿಲ್ಡಿಂಗ್ ಉಂಟು ತುಲ್ಲೆ ಅಲ್ಪ ಒಂದಾದೆ ಒಂದು ಹಾಕಲ್ಲ ಒಂದು ಆತ ಒಂದು ತರಕ್ಕೆ ದೀಪ ಇದೆ. ಹಾ ಆಯ್ತು ಮೂಲು ಬರಿಟ್ ಐತಿನ ಕಲೆಗೆ ಎಡ್ಡೆ ವಾಕಿಂಗ್ ಮೂಲೆ ಯಾನಿತ್ತು ದಿನ ಅಲ ಆಯ್ತು ಪಾನ್ಪುನಿ ಬಗರಾಟ ದಿನ ಬನ್ನಾಗ ಬೇಜಾರ ಸಂಪಿಗೆ ಮಲ್ಲಿಗೆನಾ ಸಂಪಿಗೆ ಎಲ್ಲೆಲ್ಲೆ ಸಂಪಿಗೆ ಎಂಚಿನ ಪೂವ ಒಳಗೆ ಪೂದಾತಿ ಹೂ ಅಲ್ಪ ನೀರುಂಡು ಎನ್ನ ಮಗೆ ನೀರು ದಡೆ ಬಾರಬಿದತ್ತೆ ಯಾನ ಕಡ್ದಿನ ಚಿತ್ತೇನೆ ಕುಲ್ಲಿನ ಒಂಚೂರು ಸೊಂಟ ಶೋಕ್ ಉಂಟು ಪತ್ತು ಗಂಟೆ ಬಂದ ಅಪ್ಪ ಹುಟ್ಟುಜಾ ಖರ್ಚು ಮಾರೆ ಶೋಕ್ ಲೈಟಿಂಗ್ ಮಾಡ್ತೇನೆ ಪೆಟ್ಟು ಅಂತ ಬರೋದಿಲ್ಲ ನಮಗೆ ಆಗ ನೀರು ಅಲ್ಪ ಹೊರ್ತು ಬರ್ರವನ ಸಿಚ್ಚಿ ಎಂಕಲಿಗೆ ನಾನು ರೂಮ್ ಮೂಲೆ ಅನ್ಪೋಡು ಅಂದೇಡು ಮುಂಟ ವರ್ದೆ ತೆಟ್ಟೆ ಕುಡ್ಲಾರೆ ಅಡ್ವಾನ್ಸ್ ನಾವು ಇದು ಅಡೆಗ್ಲೆ ತೊಂಪೋಯರ್ಡ ಯಾವ ಇಡ ಮನ್ಪ ಇಜ್ಜಿಂಡ ಇಂದು ಮುಂಟ ವರ್ದ ಇಡೆಗೆ ಲಾಸ್ಟ್ ಬೊಕ್ಕ ಎಂಕುಲು ಒಣಸುಗ್ ಪೋಪುಂಡು ನಾನ ಒಡೆ ಪೋಪ ಗೊತ್ತುಜಿ ಪೋನಾಗ ವಾ ಹೋಟೆಲ್ ಓಪನ್ ಉಪ್ಪುನಾಡೆ ಪೋಪುಂಡು ಓಯ್ ಬತ್ತೆ ಓಳ್ ನೆಲ ತೋಜುಂಡು ನೆಲ ಅತ್ತವು ರೋಡ್ ತೋಜುಂಡು ಎಂಕುಲಿತ್ತ ಮುಲ್ಪ ಗ್ಲಾಸ್ ಬ್ರಿಡ್ಜ್ ತೂಯರೆ ಬತ್ತಿ ಆಂಡ ಐಟ್ ಗ್ಲಾಸ್ ಇಜ್ಜ ತೂವೊಡು ಅರ್ಥ ಮಾರಿನಲ್ಲ ಅವೇ ಬರಿತ ಗ್ಲಾಸ್ ಅವೇನೆ ಬನ್ನಿ ಆಂಡ ಅವು ಪಗೆಲ್ ಅಲ್ಪ ತೂಯರೆ ಶೋಕು ಬೋಟ್ ತಲಕ ನಡುತ್ತ ಮೆತ್ತ ಕತ್ತಲ ಸ್ಟಾಲ್ ಆಡ್ ಜಪ್ಪಿ ಒಂದು ಈತೆ ಗ್ಲಾಸ್ ಬ್ರಿಡ್ಜ್ ಇಂಚೆನೆ ಗ್ಲಾಸ್ ಬ್ರಿಡ್ಜ್ ಇಂಚ ನಡಪೆರಲ ಗ್ಲಾಸ್ ಉಂಡು ನೆಂತು ಬತ್ತೀನಿ ಆಣ ನಡಪೆರೆಗೆ ಗ್ಲಾಸ್ ಇಚ್ಚಿ ಮುಲ್ಪ ಬರಿತ ಮಾತ್ರ ಗ್ಲಾಸ್ ಸೈಡ್ ಮಾತ್ರ ಒಂದು ಶಾಪ್ ಮಂದೆ ಬೋಟ್ಲ್ ಹಾಕೊಂಡು ಓಂಡು ಈತೆ ಒಂದುವೆ ನಡು ಸ್ಟೈಲ್ ಕೊಡ್ತೆ ಓಂಡು ಗ್ಲಾಸ್ ಅಡೆ ಪೋವೇರಜ್ಜ ಓ ಗ್ಲಾಸ್ ಉಂಡು ಮೂಲು ನೀರು ತೋಜಿನ ಮಾರೆ ಗ್ಲಾಸ್ ಉಂಡು ಪೂರ ಹೋದ ಒಟ್ಟಿಗೆ ಧೈರ್ಯ ಹೋದಲ್ಲಿ ಎಂಕೊಂಜಿ ನೀರು ಬಂಡ ಮಾರಿ ಓಡಿಗೆ ಈಗ ಎಂಕ ಧೈರ್ಯ ದಿನ ತಗೋತು ಮಾರಿ ಅದು ಸುಮಾರು ಉಂಟಲ್ಲ ಗ್ಲಾಸ್ ಅಂಡ ದಾಲ ತೋಜುಜಿ ಗ್ಲಾಸ್ ಆತು ಸೊ ಮುಂದೆ ಗ್ಲಾಸ್ ಅಂದಲ್ಲಿ ಆ ಬಂದು ಬರ್ತೀನಿ ಗ್ಲಾಸ್ ಉಂಡು ಗ್ಲಾಸ್ ಉಂಡು ಮುಲ್ಪ ಬಾರಿ ಬಾರಿ ಅಂತ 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 ಗ್ಲಾಸ್ ಉಂಡು ನಡಪರೆ ನಿಂಗೆ ಇಜ್ಜಿನೆಂತ ಮೂಲ ಉಂಡು. ಫುಲ್ ಗ್ಲಾಸೇ ಮನ್ಪೆರೆ ದಾನೆ ಒಂಚೊಂಚೂರು ನಡುಟು ಸಾಕುಂಡು. ಶಾಪ್ ಬೇಜಾರಿಜ್ಜಿ ಮತ್ತಿನ ಬಾರಿ ಬಾರಿಟ್ ಕೊರ್ತೆರ್ ಒಂಜಿ ಒಂಜಿ ಗ್ಲಾಸ್. ಗ್ಲಾಸ್. ಚಟ್ನಿ ಮಾತ ತೋಲ್ದು ಒಣಸ ಇಜ್ಜಿ. ಅಂಗಲ ಡಯಟ್ ದ ಡಯಟ್ ಅತ್ತ ಇನ್ನು ವೆಜ್ ದ ವೆಜ್ ಒಂದು ಹೋಟೆಲ್ ವೆಜ್ ತಿಕ್ಕುಜಿ. ಐಕಾಯ್ ತರಕಾರಿ ತಿಂತ ಅಪ್ಪು ತಿಂದು ಬದುಕುನು. ಕೊಕ್ಕು ಬೊಲ್ಚಟ್ ಕೊಟ್ಟು ಪಾಪ ಅವುಲ್ಲ ಇಜ್ಜಿ ಸಾರಿ ಗಟ್ಟಿ. ಲೋಟಸ್ ಬಂದಿದ್ದಾರೆ. ಹಬ್ಬಕ್ಕೆ ಉಂಟು. ಅತ್ತ ನಿಕ್ಕುವನ ಮೊಲೆಗು ಒಣ ಒಣ ಸಾಯನೆ. ಅತ್ತೆ ಪದ್ ಯಾರಿಗೆ ಹೋಗುಣ. ಚಿಕನ್ ಮಾತ ವಿಸ್ತ್ರ ಕಂಬುಲ ತಿಂದು. ಅತ್ತೆ ಪತ್ ಪಾಂಡವನ್ನುಲ್ಲೇರು. ಅನಿ ಬಾರ್ ತಿಂದು. ಬರ್ಪುಜೆ. ಅಂದು. ಎಂಗ್ಲ ಒಣಸ್ ಪೂರ ಪೂರ ಖಾಲಿ ಖಾಲಿ ಇತ್ತೆ. ಖಾಲಿ ಎತ್ತ ಉಂಡು ನಾನು ಒರಿ. ಖಾಲಿ ಖಾಲಿ. ಒರಿ ಉಂಡು ಒಂದ್ ಒಂತ ಒರಿತನು ಏರೆ ಉಂಡು ಎಂಗ್ಲೋಡ ಒಂಜಿ ವೆಜ್ ಇತ್ತನ ಅದು ಅಂಚ ಒರಿ ನಾನು ಪಾಡ. ಎನ್ನ ಇನ್ನಿತ ಬ್ಲಾಗ್ ನಾನು ಇಂಡಿಗೆ ಮುಗಿಪೆ. ಇಷ್ಟ. ಬಾಯ್.